ಈಗ 96. 96. ಪಜಿರ್ ಕಟ್ ಮಾಡ್ನ ಹೊರ ಕುಲ್ಲು ವೈಟ್ ನೀನು ಕಟ್ ಮಾಡ್ತೆ. ಹ್ಮ್, ಸುಲಭ ಜೀವನ. ನಾಯಿಗೆ ನಾಯಿಗೆ ಆಪುಜಿಯ. ಯಾನ್ ಫಸ್ಟ್ ಟೈಮ್ ತಿಪ್ಪುನ ಒಂಜಿ ಇಲ್ಲ ದಾಳಿಂಬೆ ಅಪ್ಪನ. Hi guys, good morning. ಇನಿ ಸಂಡೇ. ನಿಕ್ಲೆಗ್ ಈ ವ್ಲಾಗ್ ಏಪ ಬರ್ಪುನ ಎಂಕ್ ಗೊತ್ತಿಜ್ಜಿ. ಇನಿ ಒಂತಿಗೆ ಪಾರುಂಡು ಬೊಕ್ಕ ಪನ್ಪೆ. ಐತೆ ಎಂಕ್ ಚೂರು ಬೇಲೆ ಉಂಡು, ಪಜಿರ್ ಮಾತ ಕೊಯ್ಯರುಂಡು. ಅಂಚೆನೆ ಫಸ್ಟ್ ಗಿತ್ತೆ ಬೇಲೆ ಪೋಪಂಡ ನಾಯಿನ್ ಬುಡೋಡು. ತುಲೆ ಉದ್ದ ಕೈತ ಶರ್ಟ್ ಮಾತ ಪಾಡ್ ಪೆಟ್ಟಿಗೆ ಬಿದ್ದಾರ್ತೀನಿ. ಈಗ ವ್ಲಾಗ್ ಒಟ್ಟಿಗೆ ಪಾತೆರೋಡು ಯಾನ್. ನಾನೊಂಜಿ ವ್ಲಾಗ್ ಒಂಜಿ ಜನ ದಿಯೋಡಿಲ್ಲ. ನಾನೊಂಜಿ ಎಂಕ್ ಪಾತೆರ್ರೆ ನಂಡಲ್ ಜನ ದಿಯೋಡು. ರಡ್ಡ್ ಪುಚ್ಚೆದೆ ತೊನ್ನಿಟ್ಟೆ ನಾಯಿ ಯಾವ ಮಾತ್ರ. ಬಲ ಹೇಗೆ ಖಾರವು ಸರಿ ಆ ಪುಜ್ಜಿ. ಹಾಂ, ಮೆಲ್ಲ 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 ಲಕ್ಕು. ನಿಕ್ಲೆನ್ ಕಮೆಂಟ್ ಪಾಡ್ದಿತ್ತಾರೆ ನಾಯಿನವರ ಡಾಕ್ಟ್ರ್ಡ ತೂಪಲೆ ಬಂದು. ಡಾಕ್ಟ್ರ್ ತೂತೆರ್, ಅವು ಆಪುಜ, ಅವು ಎಂಚಿನ ಗೊತ್ತಿಜ. ಐತೆ ಸೊಂಟ ನರನೆ ಪೋತುಂಡು ಅದಿಪ್ಪೊಡು. I doctor ಅಬ್ಬಾ ಏಯ್ ಲಕ್ಕು. ನಾಯಿನ್ ತೂಪದಿತ್ತ ಆಂಡ ಐತ ಸೊಂಟದ ನರನದನ ಪೋತುಂಡು. ಅಂಚ ಆಪುಜಿ, ಅವು ಸರಿ ಆಪುಜಿ. ಈಗ ಮದ್ದು ಪೂರ ಬರೆದು ಕೊರ್ದಿತ್ತೆ, ಪೂರ ಟ್ರೈ ಮಲ್ತದ ಎಂಕ್ಲು. ಆಂಡ ಅವು ಸರಿ ಆಪುಜಿ. ಅವು ಅಪೆದಿಲ್ಲರ್ ಕನದಿನತ. ಅವು ಇಂಚಿ ಬರೋಂದು ಇತ್ತುಂಡು. ಆರ್ ಒರಿ ಇತ್ತಿನತ, ಆರ್ ಇಜ್ಜಾಂಡತ. ಅಪಗ ಪೂರ ಎಂಕ್ಲು ಉಂಪು ಮಾತ ಪಾಡೊಂತತ, ಅಡೆ ಪೋದು ಪಾಡೊಂತ. ಆತನಾಗ ಅವು ಇಲ್ಲಡೆ ಬರ್ರೆ ಸ್ಟಾರ್ಟ್ ಮಂತುಂಡು. ಬೊಕ ಮೂಲೆ ಕುಲ್ಲುಂಡು. ಬೊಕ ಎಂಕ್ಲೆಗೆ ನಾಯಿ ಅಂಚ ಆರ್ ಇಡೆ ಬರ್ಪುಂಡು ಹಾಕೊಂದು ಮಾತ ಇತ್ತೇರು. ಅಂಚ ಐಕ್ ದಾದಾಂಡ್ ಗೊತ್ತಿಜ್ಜಿ, ಸೊಂಟದ ನರನೆ ಪೋತುಂಡು, ಸರಿ ಆಪುಜವು ಇಪ್ಪಡು ಅವು. ಅಂಚ ಓಲ ಡಾಕ್ಟರ್ ನಡಲೆ ಪ್ಯಾರಲ ಬಂಗುಂಡು. ಅವು ಇಂದು ಕೋಪ ಬತ್ತುಂಡ ತುಚ್ಚರಲ್ಲ ತುಚ್ಚು. ಐಕೆ ಒಂಜಿ ದಾದಾಂಡ ಮಂತುಂಡು. ಎಲ್ಲಿ ಬಡು ಬತ್ತುಂಡ ಒಂಜಿ ಹಾಕುಂಡ ಎಂಕು ಜೋರು ಮನ್ಪು ತೂಪುಂದುಲೆ. ಕಣ್ಣು ಜೋರುಲ್ಲೆ ಪಾಪಜ್ಜಿ. ಪಿಂಕಿ ಬುಡಿ ಬೆಟ್ಟಿಗೆ ಓಡ ಪೋಯಾಲಂದು ಇಜ್ಜಿ. ಎಂಕಿತ ಪಜೀರ್ಗ್ ಪೋಡು. ಅಪ್ಪ ಪೋತಿರುತ್ತೆ ನಿರ್ಬೇರೆ. ಎಂಕ್ ಲೇಟ್ ಆಂಡ್. ನಾನು ಪಜೀರ್ಗ್ ಪೋದು ಬತ್ತದ ಆಯ್ಬುಕ್ಕ ನಿಕ್ಲಿಗೆ ತಿಕ್ವೆ. ಹಾಂ, ಓಕೆನಾ? ಇತ್ತೆ ಇಂಕ್ ಒಂಜಿ ದಿಕ್ಕ್ ಪಾರಂಡು. ಇತ್ತೆ ನಮ್ಮ ಔಟ್ ಸೈಡ್ ಗ್ ಪಾರೆ ದುಂಬು ನಮ್ಮ ಫೇಸ್ ಕ್ಲೀನ್ ಆದ್ ದೆಕ್ಕೊಡತ. ನಮ್ಮ ಸ್ಕಿನ್ ಕೇರ್ ಲ ನಮ್ಮ ಮನ್ಪೊಡು ಆಪುಂಡು. ಮಸ್ತ್ ದೊಂಬು ಉಂಡು. ಐಬುಕ ಔಟ್ ಸೈಡ್ ಪೋನ ನಮ್ಮ ಕ್ಲೀನ್ ಆದ್ ಫೇಸ್ ವಾಶ್ ಪೂರ ಮಲ್ತದೆ ಪೋಡು. ಐಕೆಂಡೆ ನಿ ಮಾಮಾರ್ತದಕ್ಲ್ನ ಹನಿ ಬೊಕ್ಕ ಮಲೈ ಫೇಸ್ ವಾಶ್ ಉಂಡು. ಎಂಕ್ ಮಸ್ತ್ ಇಷ್ಟ ಅಂದು, ಮಸ್ತ್ ಎಡ್ಡೆಲ ಉಂಡು. ಹನಿ ಬೊಕ್ಕ ಮಲೈ ಪಂಡ, ಹನಿ ಪಂಡ ನಿಕ್ಲೆ ಗೊತ್ತುಂಡು ಜೇನುತುಪ್ಪ, ಮಲೈ ಪಂಡ ಬಾವೆ ಕೆನೆ. ಗೊತ್ತಾಂಡ ನಿಕ್ಲೆಗ್? ಹನಿ ಬೊಕ್ಕ ಮಲೈ ನಮ್ಮ ಸ್ಕಿನ್ ಮಸ್ತ್ ಎಡ್ಡೆ, ನಿಕ್ಲೆ ಗೊತ್ತುಂಡು. ಐಕ್ ಐತನೆ ಒಂಜಿ ಫೇಸ್ ವಾಶ್ ಉಂಡು ಮಾಮಾ ಅರ್ಥದಕ್ಲ್ನ. ನೆಟ್ಟ್ ಯಾನ್ ಫೇಸ್ ವಾಶ್ ಮಲ್ಪೆ. First first face wash ಎಂಚ ಮಲ್ಪುನಿ ಪಂಡ, ಹನಿ ಮಲೈ ಫೇಸ್ ವಾಶ್ ಚೂರ್ ದೆತೊಂದು ನಿಕ್ಲೆ ಎಂಚ ಮೋನೆ ದೆಕ್ಕುವರ ಅಂಚನೆ ಕ್ಲೀನ್ ಆದ್ ಮೋನೆ ದೆಕ್ಕುಂಡಾಂಡ್. ಈ ಫೇಸ್ ವಾಶ್ ಯಾನ್ ಯೂಸ್ ಮನ್ಪೆರೆ ಕಾರಣ ದಾದ ಪಂಡ, ಈ ಫೇಸ್ ವಾಶ್ ಡರ್ಮಲಾಜಿಕಲಿ ಟೆಸ್ಟೆಡ್. I ಬೊಕ್ಕ ಮಾತ ಸ್ಕಿನ್ ದಕ್ಲೆಗ್ಲಂದು ಸೂಟ್ ಆಪುಂಡು. ಈ ಫೇಸ್ ವಾಶ್ ನಮ್ಮ ಮೋನೆಡ್ ಧೂಳು ಕುರೆ ಮಾತ ಇತ್ತಂಡ ಸೋಕು ಕ್ಲೀನ್ ಮನ್ಪುಂಡು. I ಬೊಕ್ಕ ನಮ್ ಈ ಫೇಸ್ ವಾಶ್ ಒಂಥರ ಸ್ಮೂತ್ ಉಂಡು. ಪಂಡ ಬಾವೆ ಲೆಕ್ಕನೆ, ನಮ್ಮ ಬಾವೆ ಎಂಚೆಪ್ಪುಂಡು ಅಂಚೆನೆ ಉಂಡು. ದಯ ಪಂಡ ಹನಿ ಬೊಕ್ಕ ಬಾವೆ ಪಾರ್ದ್ ಮಲ್ತಿಪ್ಪೇರತ. ಅವು ನಮ್ಮ ಸ್ಕಿನ್ ಗ್ smooth light glowing ಕೊರ್ಪುಂಡು. ಇದು ಫೇಸ್ ವಾಶ್ ಮಲ್ತದಾಂಡತ ಇತ್ತೆ ಸೀದಾ ಪಿದೈ ಪೋಪುನತ್. ಐಟ್ ಬೊಕ್ಕ ನೆಕ್ಸ್ಟ್ ದಾದ ಪಂಡ, ಮಂಡ ಮಾಮಾರ್ತದಕ್ಲ್ನ ಹನಿ ಮಲೈ oil free face moisturiser ಉಂಡು. ಪಂಡ ನಮ್ಮ ನೆಕ್ಸ್ಟ್ ಮಾಯಿಶ್ಚರೈಸರ್ ಪೂಜುನಿ. ಇಂದುಲ ಅಂಚೆನೆ ಹನಿ ಬೊಕ್ಕ ಮಲೈಡ್ ಮಲ್ತದ ಅಂಚಿನ ಫೇಸ್ ಮಾಯಿಶ್ಚರೈಸರ್. ನಿಕ್ಲೆ ಗೊತ್ತುಂಡು ಮಾಯಿಶ್ಚರೈಸರ್ ಏತ್ ಇಂಪಾರ್ಟೆಂಟ್ ಸ್ಕಿನ್ ಗಂದು. ನಮ್ಮ ಮೇಕಪ್ ಮನ್ಪೆರೆ ದುಂಬು ಮಾಯಿಶ್ಚರೈಸರ್ ಯೂಸ್ ಮನ್ಪೊಲಿ. ಇಜಿನ ನಮ್ಮ ಖಾಲಿ ಮಾಯಿಶ್ಚರೈಸರ್ ಪೂಜಿದೆ ಪಿದೈ ಪೋಲಿ. ಮಾಯಿಶ್ಚರೈಸರ್ ಯೂಸ್ ಮಂತಂಡ ನಮ್ಮ ಸ್ಕಿನ್ ಡ್ರೈನೆಸ್ ಮತ್ತೆ ಇಪ್ಪುಜಿ. ಮಾಯಿಶ್ಚರೈಸರ್ ನ ಸೋಕು ಫೇಸ್ ಪಾಡ್ನಾಂಡ್. ಎಂಕ್ ಮಾಮಾರ್ತದಕ್ಲ ಪ್ರಾಡಕ್ಟ್ ಪಂಡ ಮಸ್ತ್ ಇಷ್ಟ. ನಿಕ್ಲೆಗ್ಲ ಈ ರಡ್ಡ್ ಪ್ರಾಡಕ್ಟ್ ಲ ಬೋಡಂಡ ನಿಕ್ಲ ದೆತೊನೊಲಿ. ಈ ಪ್ರಾಡಕ್ಟ್ ನಿಕ್ಲೆ ಮಾತ ಕಡೆಟ್ಲ ಅವೈಲೇಬಲ್ ಉಂಡು. ಅಮೆಝಾನ್, ಫ್ಲಿಪ್ಕಾರ್ಟ್, ಪರ್ಪಲ್, ಐಬೊಕ ನೈಕಾ. ಅವತ್ತಂದೆ ಮಾಮಾ ಅರ್ಥದಕ್ಲ ಒಂಜಿ ವೆಬ್ಸೈಟ್ ಉಂಡು, ಆಪ್. ಅವೇನ್ ನಿಕ್ಲೆ ಇನ್ಸ್ಟಾಲ್ ಮಂತದ ನಿಕ್ಲೆ ಅಲ್ಪಲ ಪೋತೆ ತೊನೊಲಿ. ಬೊಕ್ಕ ನಿಕ್ಲೆ ಇತ್ತೆ ಮಾಮಾ ಅರ್ಥದಕ್ಲ ಪ್ರಾಡಕ್ಟ್ ಆನ್ಲೈನ್ ಮಾತ್ರ, ಔಟ್ ಸೈಡ್ ಲ ತಿಕ್ಕುಂಡು. ಪಂಡ ಅಂಗಡಿ, ಮೆಡಿಕಲ್, ಮಾರ್ಕೆಟ್ ಮಾತ ನಿಕ್ಲೆ ತಿಕ್ಕುಂಡು. ನಿಕ್ಲೆ ಅಲ್ಪಲ ಪೋತೆ ತೊನೊಲಿ. ಐಬೊಕನೆತ್ತ ಲಿಂಕ್ ನಾನು ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ. ನಿಕ್ಲೆ ಅಲ್ಪ ಪೋದು ಎನ್ನ coupon code Ranji 2023 coupon code use ಮಾಡ್ತದ ಪರ್ಚೇಸ್ ಮಾಡ್ತಂಡ ನಿಕ್ಲೆಗ್ 20% ಡಿಸ್ಕೌಂಟ್ ತಿಕ್ಕೊಂಡು. ಐಬೊಕ್ಕ ಮಾಮಾರ್ತದಾಗ್ಲ ಪ್ರಾಡಕ್ಟ್ ಉಂಡತೆ ಪ್ಲಾಸ್ಟಿಕ್ ಪಾಸಿಟಿವ್. ಪಂಡ ಅಕ್ಲೆ ಯೂಸ್ ಮಲ್ಪುನೇರ್ದು ಜಾಸ್ತಿ ಪ್ಲಾಸ್ಟಿಕ್ ಮರುಬಳಕೆ ಮನ್ಪುವೆರ್. ಬೊಕ್ಕ ಮಾಮಾರ್ತದಾಗ್ಲ ದಾದ ಇಷ್ಟ ಆಯ್ನಿ ಪಂಡ, ನಮ್ಮ ಹೂವಾಂಡಲ ಪ್ರಾಡಕ್ಟ್ ಮಾಮಾರ್ತಡ್ ದೆತೊನ್ನಾಗ ನಮ್ಮ ಆರ್ಡರ್ ನ ಒಂಜಿ ಮರಕ್ ಲಿಂಕ್ ಮಲ್ಪುವೆರ್. ಬೊಕ್ಕ ಮಾಮಾರ್ತದಕ್ಲ 2025 ಆನಗ ಒಂಜಿ ಏಮುಂಡಿಗೆ ಪಂಡ ಅಕ್ಲು 1 ಮಿಲಿಯನ್ ಜಾಸ್ತಿ ಗಿಡಕ್ಲು ನಡಡು ಪಂದ್. ಅಂದೊಂಜಿ ಮಸ್ತ್ ಖುಷಿತ ವಿಷಯ. ಐಕೋಸ್ಕರ ಹಿಂಗ ಮಾಮಾರ್ತದಕ್ಲ ಪ್ರಾಡಕ್ಟ್ ಮಸ್ತ್ ಇಷ್ಟ ಅಂಡ್. ನಿಕ್ಲೆಗ್ಲ ಒಲ್ಲ ಇಷ್ಟ ಅಂಡ ನಿಕ್ಲ ದೆತೊನೊಲಿ. ಸರಿ, ಯಾನ್ ಪಾತೇರ್ನ ಯಾವು ನನ್ನ ಲೇಟ್ ಆಪುನ. ಇಂಕ್ ಒಂಜಿ ದಿಕ್ಕು ಪೋಯಾರಂಡು ಬಾ. ಗೈಸ್, ಯಾನ್ ಇತ್ತೆ ಪಿದಾರ್ದು ಪೀತ ಫ್ಯಾಮಿಲಿ ಇಲ್ಲರ ಆರ್ನೆಲ್ಲ ಪರ್ಬಗ್ಲೇ ಇದ್ದೀರ ಅಂತ ಫೋನ್ ಆಲ್ ಜನ ಇಲ್ಲಲ್ಲ ಎನ್ನೊಟ್ಟಿಗೆ. ಎಂಕ್ಲ ಇನ್ನೋಸೆಂಟ್ ಗರ್ಲ್ ಮೋಲು ಚಾಟ್ ಮಂತ್ ಮಂತ್ ಸರ್ ಆತ ನಾಲ್ ಬ್ಲಾಗ್ ಪಂಡಂಚೆ ಮರ್ಯಾದೆ. ಗೈಸ್, ಏರಾಂಡಲ ಬ್ಲೌಸ್ ಸ್ಟಿಚ್ ಮನ್ಪುನಕ್ಲು, I ಬೊಕ್ಕ ಡ್ರೆಸ್ ಡ್ರೆಸ್ ಮಾತ ಸೋಕು ಸ್ಟಿಚ್ ಮನ್ಪುನಕ್ಲು ಏರಾಂಡಲ ಇತ್ತನೆ ಎಂಕ್ ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಮಾಡ್ಲಿ. ಮಸ್ತ್ ದೂರ, ಮಸ್ತ್ ದೂರ ಎತ್ತನತ್ತು ಅಂತೆ ಮುಟ್ಟಾಡಿ ಏರಾಂಡ ಇತ್ತನ ಕೊರೋಲಿ ಆತ ಅಂತ. ಐಕ್ ಎಂಕೊಂತೆ ಅರ್ಜೆಂಟ್ ಪಂಡ ಜಿಂಜ ಅರ್ಜೆಂಟ್ ಅತ್ತ ದೆತೊಂಡ್ರೆ ಉಂಡು. ಐಕ್ ಸ್ಟಿಚ್ ಮನ್ಪೆರೆ ಏರಾಂಡಲ ಪೊಸತ್ ಟೈಲರ್ ನಾಡುಡು. ಐಕ್ ತೂಕ, ಏರಾಂಡಲ ಸಬ್ಸ್ಕ್ರೈಬರ್ ಏರಾಂಡಲ ಇತ್ತನೆ ಎಂಕ್ ಕಮೆಂಟ್ ಕಮೆಂಟ್ ಮನ್ಪುಲೆ, ಇಜಿಂಡ ಇನ್ಸ್ಟಾಡ್ ಮೆಸೇಜ್ ಪಾಡ್ಲಿ. ರಂಜಿತಾ ಗೌಡ ಯೂಟ್ಯೂಬರ್ ನಿನ್ನ ಇನ್ಸ್ಟಾಗ್ರಾಮ್ ಪೇಜ್. ಬಸ್ ಯಾನ್ ಗಾಡಿಯಲ್ಲಿ ಪೊಂತಾದಿತ್ತೇನೆ ಪೊಂತಿಲ್ಲ ಮಕ್ಕಳು ನಡು. ಅಕ್ಲ ಇಲ್ಲಿ ಏತ್ ಶೋಕುಂಡು. ಎಂಗ್ಲು ಬೇಕು ಅತ್ತಾನ ಒಳ್ಳೆ ಮಗಲ್. ಹಾಯ್, ಎಕ್ಸಾಮ್ ಬರಾಂಡೆ. ನಾನೇ ಅಂದೆ ಎಂಚಲ್ಲಾರು ಅಂದೆ. ಜ್ಯೂಸ್ ಕೊತ್ತೆ ಪರಿ ಇತ್ತು ಪಾತೆರ ಒಂದಿತ್ತೆ ಪರ್ನ ಗೊತ್ತೇ ನಿಖಿಲ ತೂಪೆರೆ ಮನಕ್ಕೆ. ಬಂಜಿ ಗೋಳತ ಮಲ್ಲಿಚ್ಚಿ. ಲೋಟೆ ಲಿಂಕಿನ. ಕೊಂದು ಅಜ್ಜಿಡ ಮಾತೀರು. ಏತು ವರ್ಷ ಗೊತ್ತಾ ನಿಕ್ಕು? ಏತ? 90. ಇದು ಏಟ್ ಏಜ್? 96. 96. ವಾವ್. ಅಪ್ಪಗರ ಬಣ್ಣ ಇದು ಹುಷಾರು ಜನತೆ. ಬೊಕ್ಕ ಜಾಲಿ ಜಕ್ಕಲ. ಅಂದೆ ಇನ್ನೆಟ ಗೋಪರ. ಇಂಚ ಉಲಾರತ ಉಲ್ಲ, ಆ ಬಾಗಿಲು ಗೊರ, ಈ ಬಾಗಿಲು ಗೊರ, ಜಕ್ಕದು ಬಚ್ಚಿದ. ಹಾಂ. ಜಾಲಿ ಜಕ್ಕಲ ಉಲಾಯ್. ಅಡಿಗೆ ನೀರಾ? ಈರೇಪಲ ಮನ್ಪರೆ ಹಿರೇ. ಹೆಲ್ಪರ್ ನಮ್ದು. ಹಾ, ಹೆಲ್ಪ್ ಮನ್ಪರೆ ಇರಾರೆ ಗೆಡ್ಡೆ ಒಂದು. ಇನಿ ತೋಟಕ್ಕೆ ಪೋಯೆರ್. ಹಾ. ಮುಂಚೆ ಒಂಚೂರು ಕೋಪ. ಒಂಚೂರು ಕೋಪ ಆಗ್ತದೆ. ಒಕ್ಕಣಂತೀನಿ. ಪಕ್ಕಲ ಬೈದಿನ ಕೋಪ ಬರ್ತದೆ ಪಕ್ಕಡ. ಹೋದ ನಾವು ಕೋಪನೆ ಪೂಜೆ ಇಡೀ ದಿನ. ಹ್ಮ್. ಹೌದು. ಅದೇ. ಯಾರವರ ಸರಿ ಆಪಿರದೆ ಬೇರೆ ಬತ್ ಪಾತಿರ್ವೇರ. ಇಡ್ಲಿ ನಾಚಿಗೆ ಇದ್ದೆ. ಓ, ಒಯ್ಟಿದಿತ್ತು ನೀನು ಮೀಶಡ. ಬಾಗೆ ಬಾಗೆ. ಅಂದೆ ಕಟ್ ಮನ್ಪೇರೆ. ಇಡೀ ದಿನ ಅವು ಯಾನು ಯೂಸ್ ಮಾಡ್ಕೊಂಡು ನಿಜ ಒಂದು ಇದಿತ್ತೆ ಆ ರೀತಿ ಯೂಸ್ ಮಾಡ್ತಾರೆ ಇದು. ಶೋಕುಂಟು. ಬೇಗ ಹಾಕೊಂಡು ನಾಳೆ ಇದು. ಇಡೀ ದಿನ ಒಂದು. ಹ್ಮ್, ಸುಲಭ ಜೀವನ. ಸುಲಭ ಜೀವನ. ಆ ಒಂಜಿ ಬರ್ಪುಣತೆ ಅತ್ ಅಡ್ವರ್ಟೈಸ್ ಬರ್ಪುಣ ಒಂಜಿ ನೆತ್ತ ಗ್ಯಾಸ್ the stove the. Direct ಬರ್ತದ. ಬಲ ಇತ್ತು ಟೀಚರ್ ಇಲ್ಲಿ ಅಲ್ಲ ಹುಚ್ಚೆ. ಪೂರ ಗಲೀಜು ಉಂಟು ಮಾತ್ರ, ಬಿಸಿ ಉಳ್ಳೆ ಫ್ರೆಂಡ್ಸ್. ಅಂದ್ಲೆ. Busy మీరు ಅಡಿಗೆ ಅವಂಚಾನೆ. ಒಂಚೂರು ಅಡಿಗೆ ಅವಡತೆ. ಕನಕ್ಪುರ ಅಂಡಿ. ಕನಪೂರ ಅಂಡ್. ಅವು ಪಜಿರ್ ಕಟ್ ಮಾಡ್ಬನದು ಮಿಷಿನ್. ಹಾ ಮುರಣಿ ಬೋರ್ ಪಾರ್ದು ನೀರ್ ತಿಕ್ಕಿಜಿಯಾ? ಮುರಣಿ ಮೂಲ್ ಬೋರ್ ಪಾರ್ದಿತ್ತಿರಕ್ಕೆ ನೀರ್ ತಿಕ್ಕಿಜಿ. ನೀರಿಜ್ಜಿಂಡ ಬಂಗ ಮಸ್ತ್ ಇತ್ತೆ ತೋಟ ಇತ್ತನಕ್ಲೆ ಮಾತ ತೋಟ ಪೂರ ಹಾಳಾದೆ ಪೋಪು. ಆ ಪಜಿರ್ ಕಟ್ ಮಾಡ್ಪುನ ಒರ ಕುಲ್ಲು ವೈಟ್ ನೀನು ಕಟ್ ಮಾಡ್ಪೆ ಅಲ್ಲ ಪುಚ್ಚೆ ಹಾಲು ತೂದಿಪ್ಪಾಯಲು ಹಾಲು. ಹಾಯ್ ಕ್ಯೂಟಿ ಇಂದ ಪುಚ್ಚೆ ಏತು ಸೋಕು ಕ್ಲೀನ್ ಉಂಡು. ಪುಚ್ಚೆ ಕ್ಲೀನ್ ಉಂಡಿ ಮೀತ್ ನಾನು ಸೋಕು ಒಂಜಿ ಮುಸುಂಟು ಗಲೇಜಿಜ್ಜಿ ಕ್ಲೀನ್ ಉಂಡು. ತೂಲ ಜನನಿ ಕಲ್ಪ ಅಂತೆ ತೂತು. ಏ ಪತ್ತೆರೆ ದಿಕ್ಕು ನಾವಲ್ಲಿ ನೀನಂತ ಉಂಡ ಬಳಿಪಿನ ಮಾತ್ರ ಪತ್ತ ಅಲ್ಲ ಗುರ್ತಣ್ಣ ನಿಕ್ಕು. ಹಾಂ ಹಾಲು ಎನ್ನ ಗುರ್ತಣ್ಣ ನಿಕ್ಕು ಎನ್ನ ವೀಡಿಯೋ ಮಾತ್ರ. ಅಲ್ಲ ಅವನು ಐಲ ಮಾತಾಡ. ಒಂದು ಪತ್ತೆರ ತಕ್ಕ ಅಂಚ ಕೈಕ್ ಬರ್ಪುನ ಅಪ್ಪ ಬಣ್ಣ ಇಲ್ಲಿ ಇತ್ತೀನಿ. ಮನ್ವಿತನತ ಆಲೆ ಇಡೀ ದಿನ ಓದ್ನಾಗ ಈ ಕೈ ತಲ್ಲು ಕುಲ್ಲಾದು. ದಾದ ನನ್ನ ಮೀಪವರ? ಓಡಿಗ್ಲ ಪೋಪುಜೆ. ಅಂಚ ಈ ಸರ್ತಿ ಕುಕ್ಕಿ ಜಲ ಇಟ್ಟು ಪೋತುಂಡು. ಒಂಜಿ ಒಂಜಿ ಹಾಕಂಡೆ ಕರಿ ಸರ್ತಿ ಫುಲ್ ಇತ್ತಂಡೆ. ಹಸಿಯಾ ಬೆಳ್ಳಾರ. ಬಚ್ಚಿರೆ ನಂಗೆ. ತರಕಾರಿ ಮಾಡ್ತೀವಿ. ಅವೇ ಕುಕ್ಕರ್ ರಡ್ಡ್ ಆತ್ನು. ವೀಡಿಯೋ ತೋಜಂದು. ತೋಜಂದವು. ನೀನಂತದ್ದು ಕೊರಪುನೇನಾ? ಯಾ. ఏం కొరపునా బలా కుకురు కుకు బలా ఏర్ కొరపున ఇంకా ఆవా ఇంక కొరపెరే నేను యూట్యూబర్ అత్త ಎಂಗ ನಾಯಿಲ ಕೊರಪುಚ ಇನ್ನು ಮಾತು ಬಾ. ನಾಯಿಗೆ ನಾಯಿಗೆ ಆಪುಜಿಯ. ಬಾ ಇಡಲಿ ಇಡಲಿ ನಾಯಿಗೆ ನಾಯಿಗೆ ಆಪುಜ ನಾಯಿಗೆ ನಾಯಿಗೆ ಆಪು ಮಂಗಾಗ್ಲೆ ನಾಯಿಗೆ ಆಪುಜ ಬರೀ ಓಲ ತುಚ್ಚಿಂದ ಇಟ್ಟ ಕಾಯತ್ತೆ. ಪರ್ದು. ಒಂಜೊಂಜಿ ಪರ್ಂದದ ಅದೇ ಪುನರ್ಪುಡಿ ಎಂಕ್ಲ ಗುಡ್ಡೆ ಎಡುತ್ತದು ಅಲ್ಲ ಪರ್ಂದದು. ನಿನ್ನ ವೀಡಿಯೋ ತೋಜನು. ಐಟ್ ನೇಲೊಡತ್ತೆ. ಟ್ರೈ ಮಾಡ್ಬಿಗಿರ. ವರ್ತಿ washing machine towel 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 ಒಂದು ಚೋಕೊಂಡು ಒಂದು ಎಕ್ಸ್ಟ್ರಾ ಸೇಫ್ ಆಗಿ. ಕನ್ನಡಿ పోತು. ಹೋಗು ನೋಡಿ ಕಾರು. ಚಿಂಟಿ ಮಿಂಟಿ. ಇಂದ ಯಾನ್ ಫಸ್ಟ್ ಟೈಮ್ ತಿಪ್ಪುನ ಒಂಜಿ ಇಲ್ಲಲ್ಲ ದಾಳಿಂಬೆ ಅಪ್ಪನ. ಫಸ್ಟ್ ಟೈಮ್ ಅಲ್ಲ? ಹಾ ಯಾನ್ ಏರ್ನೆಲ್ಲ ತಿಂತಿಜಿ. ಉಡುಪು ಪೂಶು ಕೌಲ್ ತಿರ್ತದಲ್ಲ. ಅತ್ತೊಂದು ಒಲ್ಪಡ್ದು ದೈಕನದಿನಿ ದಾಟ್ ಸರಿ. ಹತ್ತು. ಈಗ ತಿಂದು ದಕ್ಕಿನ. ಹಾ? ತಿಂದು ದಕ್ಕಿನ ಕುಡಿತಲ್ಲ ಹೈಟ್ ಆತನು. ಸತ್ಯನ? ಸತ್ಯ. ಹೋ. ಮೂಜಿ ವರ್ಷಕ್ಕೂ ದುಂಬು ಎಲ್ಲೇ ಇತ್ತಂಡೆ ದಯಿ. ಹ್ಮ್. ಫುಲ್ ಅದಿತ್ತಂಡೆ ಪಂಡ ಪತ್ತು ದಾಳಿಂಬೆ ಅದಿತ್ತಂಡೆ. ಪತ್ತು. ಅವು ಈ ಬುಲೇದ್ ಬನ್ನಾಗ ಪುಡ ಒಂದಿತ್ತಂಡೆ ಮರಿಯಲ್ಲ ಡೈನಿ ಹೈಟ್ ಬುಕ್ಕ ಈ ಸರ್ತಿ. ಮೂಜಿ ವರ್ಷ ಬೊಕ್ಕ ಈ ಸರ್ತಿ ಆತನ. ವಾವ್, ಗ್ರೇಟ್. ಅಂಡ ಡಾರ್ಕ್ ಪಿಂಕ್ ಅತ್ತುಲ್ಲ. ಆಂಡಲ ಆಪುನಾವದು ನನ್ನ ಜನ ಬಿತ್ತು ಆಡುವಲ್ಲ ತಿಂದಿನ ನಾನು ಇಲ್ಲ ಬಿತ್ತು ಆಡವ ಮುಲ್ ಶೋಕ್ ಬರ್ತೀನಿ ಎಂಕ್ಲ ಇಡೀ ಊರು ಆಯ್ದ. ಪೂರ ರೋಗ. ಪೆರಂಗ ಎಂಕ್ಲೆನಲ್ಲಿ ಎತ್ಲೆತ್ತನ್. ಆಪುಂಡು ರೋಗ ಆಯ್ತು. ಹ್ಮ್. ತುಲೆಗೆ ಒಂಚೂರು ಚುಕ್ಕೆ ಚುಕ್ಕೆ ಊರುನೆ ಉಲ್. ಹಾ, ಒಂದೊಂದು ಮುಲ್ಪ ಪೂರ ನಿಕ್ಲು ಬಜ್ಜೆ ಮತ್ತೆ ಮೂಲ್ದೀಪ್ನ ಎಣ್ಣೆಲ್ಲ ಮಾತ್ರ ದೊಜ್ಜಿ. ನೆಟ್ಟೆ ತಂಪಾಪುಂಡು, ಏತ್ ಗಾಳಿ ಹತ್ತುಂಡು. ಒಂಚೂರು ಕೊಡ್ತು ಒಂದು ಬೆಚ್ಚ ಆಪುಂಡು. ಶೀಟ್ ಬರ್ಸದ ಪೂರ ಕುಂಟಾಜು ನೆಟ್ಟೆ ಸೂಪರ್ ಉಂಡು ನೆಟ್ಟೆ ಅತ ಜನನಿ ಟೈಲರ್ ಟೈಲರಿಂಗ್ ಹಾ ಶಾಪುದ ಉಂದು ಶೋಕುಂಡು ಇಂದ ವೀವ್ ತುಡ. ಬಯ್ಯಾನ ರೆಡ್. ವಾವ್, ಗಾಡಿದ ಶಬ್ದ ಏಪಲಗೆ ಉಂಟು ಮನಸ್ಸಿಗೆ. ಇಂಚಾತನ ಗೊತ್ತಿಜಂಕ್. ಹ್ಮ್. ಕೊಟ್ರಾಶಿ ಒಂದು ಮಲ್ದೆ. ಸೈಡ್ ಬಂಡು ತಲೆ ಕುಕ್ಕೋತೈತೆ. ಯಾವ ಉಂಟು. ಐಸ್ ಕ್ರೀಮ್ ಕೊಡ್ತೇವೆ. Thank you guys. ಒನಸ್ ಮಾತಾಂಡ್ ನಾನು ಎಂಕ್ಲು ಬಿದಾಡ್ನಿ. Thank you so much ಲೆತ್ತಿನೆಕ್ ಗಮ್ಮತ್ ಮಂತೇರ್, ಅಡಿಗೆ ಶೋಕ್ ಇತ್ತಂಡು. Thanks ಅವೆಲ್ಲ. ಇರೆಗ್ಲಾ thanks, ಬರ್ತೀನಿ ಕರ್ನೋಟು ಖುಷಿ ಆಂಡೆ. ಲೆತ್ತೊಂಬತ್ತು. ಮಸ್ತ್ thanks, ಇಂಚನೆ ಬರಂದುಪ್ಪುಲೆ. ಎಂಕ್ ಲೆತ್ತಾರತ ಮಸ್ತ್ ಖುಷಿ ಆಂಡ್. ಇಂಕ ನಿಕ್ಲು ಬತ್ತಿನ ಖುಷಿ ಆಂಡೆ. ಇಂಚಿನ ಬ್ಲಾಗ್ ಮಾತ್ರ ಮಂತೊಂದಿಪ್ಲೆ. ಹೌದು. ಆಲ್ the best. ಇರೆಗ್ಲಾ all the thank you. Best. ನನವರ ಬತ್ತದ ಲೈವ್ ಮಲ್ಪುಗ ಇರ್ವೆಲ್ಲ. ಹಾ, ಆವ. ಫ್ರೀ ಪುನರ ಪಲ್ಲೆ. ಹ್ಮ್, ನಾನು ಅದಕ್ಕಿಲ್ಲ. Thank you, bye bye. ಚಪ್ಪಲ್ ಅಣ್ಣ, ನನ್ನ 50 ರೂಪಾಯಿದ ಚಪ್ಪಲ್. 50 ರೂಪಾಯಿ ದಾನ. ಲಿಪ್ಪಿ ಅಮ್ಮ ನಂಗೆ.